ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ಲಾಗ್ಸ್. ಫ್ರೆಂಡ್ಸ್, ಏನಿದೆ ಲಾಗ್ ಸ್ಟಾರ್ಟ್ ಮಾಡ್ತೇನೆ. ಇಂಥ ಲಾಗ್ ಇಷ್ಟ ನನಗೆ ಲೈಕ್ ಮಾಡ್ಕೊಳ್ಳಿ. ಜೋಕುಲಿಲ್ಲಾಡಿ ಬತ್ತಿತ್ತೇರು ಗುಂಪೇರೆ ಇತ್ತ ಆ ವಿಡಿಯೋನ ಆ್ಯಡ್ ಮಾಡ್ತದೆ. ತೂಲೆ ಜೋಕುಲು ಅಂಚನದ ಮಸ್ತ್ ಜೋಕು ಹೋಗುವೇರು. ನಾನು ತೋಡುಗೆ ಹೋಗೋದಿಲ್ಲ. ಕೋಡೆ ಭಾರಿ ಬರ್ಸಾತ ಅಂಚೆ ತೋಡು ಮಸ್ತ್ ಬೊಲ್ಲ ಬೈತೀನಿ ಅಂಚೆ ತೂದು ಬರ್ತಾ ನಿಕ್ಲಿಗೊರ ತೂಪ್ ನಿಕ್ಲಿಗೊರ ಬೊಲ್ಲ ಅಂತ ಉಪ್ಪಾಗ ಅಂದೆ ಹಾಕಿದ್ದಾನೆ ಬಯ್ಯನಾಗ ಜೋಕ್ಲೇನು ಮಾತ್ರ ಬಡ್ದು ಹೋಯ್ನೆ ಬೊಲ್ಲ ಬಣ್ಣ ಇಂದು ಕೋಡಿಗೆ ಹಾಕಿ ಜೋಕ್ಲೆ ನನಗ ನಾನು ಹೋಗೋದಿಲ್ಲ ತೋಟ ತೋಡು ಫುಲ್ಲು ಬೊಕ್ಕಲ ಎಡ್ಡೆ ಬರ್ಸ ಬೈದನ್ನ ಕೂಡ ಅಂದರೆ ಈ ತೋಟ ಮಾತ್ರ ಮುಟ್ಕೊಂಡು ಮಾತು ಬೊಲ್ಲ ಒಂದು ಚೂರು ಸಂಕ ಮುಟ್ಟ್ಯಾರ ತೂಪ ಆಗಲಿಕ್ಕೆ ಇದು ಹೋಗೋದಿಲ್ಲ. ಬರ್ಸ ಬನ್ನಾಗ ಬಾಯಿ ಎಡ್ಡೆ ಹಾಕೊಂಡು ಕೊಡೆ ಬತ್ತೊಂದು ನೀರು ಬೋಯಾರೆ ಇಲ್ಲ ನೀರೊಂತೇಳಿ ಬರ್ಸವು ದೂರ ಹೋಗ್ಬಿಡಿಂದ ಆಂಡಲ ಸೀದಾ ಬತ್ತೆ ಎರಡು ತಿನ್ನೋದು. ತೋಲೆ ತೋಟದ ಕೈತಲೆ ಎತ್ತೊಂದು ಬತ್ತೆ ತೋಲೆ ಬೊಲ್ಲ ಏತ್ತೊಂಡು ಒಂದು ಚೂರು ಉಪ್ಪುನೆ ಆ ನೆಟ್ಟದ ಮಿತ್ತು ಬರಿಯಾರೆ ಮಿತ್ತು ಬತ್ತನ ಫುಲ್ಲು ತೋಟ ಮುರ್ಕೊಂಡು ತೀರ್ನ ಬಾರಿ ಖುಷಿ ಆಪನು ನನ್ನ ಪೋಡಿಗೆಲ್ಲ ಆಪನು ಜಾರು ನಾಂದು ಬರ್ಸ ಬರೋಂತನು ಅಂಚ ಗೊಡೆ ಪಾತ ಒಂದು ಬತ್ತನೆ ತೋಲೆ ಎತ್ತು ಬೊಲ್ಲ ಭಾರಿ ಫಾಸ್ಟ್ ಉಂಡು ನೀರು ಮಿತ್ತಿಡ್ದು ಬೊಲ್ಲ ಬರೋಂದುಂಡು ಬೊಕ್ಕಲ ಬರ್ಸ ಬತ್ತದನ ಬೊಲ್ಲ ಜಾಸ್ತಿ ಇತ್ತದು ಬೊಕ್ಕ ಬಯ್ಯನ ಒಂತೆ ಬರ್ಸ ಉಂತುಂಡು ಬೊಕ್ಕ ಕತ್ತಲನ ಸ್ಟಾರ್ಟ್ ಆಯ್ನದ ಬರ್ಸ ಅಂಚಾದ ಇನಿ ಒಂತೆ ದೊಂಬುಂಡು. ಬಾಲೆ ಬರ್ಪೇನು ಬನೊಂತಿ ಯಾನ್ ಪನ್ನಕ್ಕೆ ಏನು ಅಂತೀನಿ ಯಾನ್ ಪಂಡೆ ಯಾನ್ ಪೋಪುಚಿನ್ ಅಂಚದು ಯಾನ್ ಒರ್ತಿಯ ಬತ್ತನೆ ಲೆತ್ತನ ಮಾತ ಜೋಕುಲ್ಲ ಬರ್ಪೆ ಲೆಪ್ಪಂದೆ ಮೆಲ್ಲ ಸೀದಾ ಬತ್ತನೆ ಈ ಬೊಲ್ಲಾಗು ಈ ಬರ್ಸಾಗಲ್ಲೇ ತಂದು ಬತ್ತನ ಜೋಕುಲೆ ಶೀತ ಮೀನಿ ಆ ಒಂದು ಯಾನ್ ಒರ್ತಿಯ ಬತ್ತೆ. ಬೊಲ್ಲ ಕಜಾವ್ ಬತ್ತದು ಬ್ಲಾಕ್ ಆತನ ಅಲ್ಲಿ ಸಂಕದಲ್ಪ
ತುಲೆ ತೋಟ ಮಾತ ಬರ್ಸ ಬರ್ತದೆ ಪಚ್ಚ ಪಚ್ಚ ಆಯ್ತಾನೆ. ನಾನು ರೆಕಾರ್ಡ್ ಮಾಡ್ತಾನೆ ಸೌಂಡು ರೆಕಾರ್ಡ್ ಆತಿಚ್ಚಿ ಆತಂದು ಗೊತ್ತಿಚ್ಚಿ ಮತ್ತೆ ಅಂಚೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಈ ಬೊಲ್ಲದ ವೀಡಿಯೋ ಒಂಜಿ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ನಿಕ್ಲ ಅಭಿಪ್ರಾಯನ ಕಮೆಂಟ್ ಬಾಕ್ಸ್ ಪನ್ಲೆ. ನಿಕ್ಲೆಗ್ ಎಂಚಿನ ವೀಡಿಯೋ ಬೋಡೊಂದಿತ್ತನಲ್ಲ ಕಮೆಂಟ್ ಮಂತ್ ಪನ್ಲೆ. ನಾನು ಅಂಚಿನ ವೀಡಿಯೋ ಮನ್ಪರೆ ಟ್ರೈ ಮಲ್ಪುವೆ. ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ. ಯಾನಿತ್ತ ರಿಟರ್ನ್ ಪೋಂದುಲ್ಲೆ ತೋಲೆ ತೋಟಡ್ಲ ನೀರು ಉಂಡು ಅಂತೆಂತೆಂದು ಬರ್ಸದ ನೀರು ಒಂದು ಬೊಲ್ಲದ ನೀರು ಹತ್ತು ಉಲ್ಪ ಗೊಬ್ಬರ ಮಂತದು ತೋಟಗ ಬುಡ್ಪುನೆ ಪಾಡುನೆ. ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಯಾನ್ ಎಲ್ಲದ ವೀಡಿಯೋಗೆ ತಿಕ್ಕುವೆ. ಬಾಯ್.